ಒಂಜಿ ಡೆಂಜಿ ತಿಕ್ಕುಂಡು ಮುಲ್ಪ ಬೋಂಡ ಪಾವರಿ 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 ನೆತ್ತೆರ್ ಇಪ್ಪುಂಡು. Hi welcome back. ನಾವು ಇನ್ನಿಲ್ಲ ದಿಂಜಿ ಬತ್ತಾರೆ ಮುಲ್ಪ ಯಾನ್ ಪೊಂತಿ ಬೊಕ್ಕ ತಿದ್ದಿಲ್ಲೆ ಕೋಡೆ ದಿಂಜಿ ಬತ್ತಿನ ತಿಯಾರ್ ನಿಕುಲು. ಸೊ ನೀರ ದಿಂಜಿ ಬತ್ತಾರೆ ವೇದ ಅಲ್ಪ ತೋಡು ಬರ್ಪುಂಡು ಬಲೆ ಅಂಚಿ ಪೋಯ್ ಒಂಜಿ ದಿಂಜಿ ತಿಕ್ಕುಂಡು ಮುಲ್ಪ ಬೋಂಡ ಪಾವರಿ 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 ನೆತ್ತೆರ್ ಇಪ್ಪುಂಡು. ಐಕ್ ಐಕ್ ನಮ್ಮ ನೀರು ಬತ್ತಿನ ಸ್ಮೆಲ್ ತಿಕ್ಕುನತ ಐಕ್ ಬತ್ತಿನ ಮೇಲೆ ಮಾರು ಏರ್ಮೆ ಹೋಗಿ ಅಬ್ಬ ಕಿರುಮುನಿ ಕಾರಣ ನೀವು ಅಂತ ದಿಂಜಿ ನಾವು ದಿಂಜಿ ಬತ್ತುದಾನೆ ನೀವು ಒಂತೆ ಜನ ಇತ್ತೆ ಸ್ವಲ್ಪ ತೋಡು. ಸೊ ಒಂತೆ ದಿಂಜಿ ತಿಕ್ಕನು ನಾನು ಮತ್ತೆ ಬಸ್ ಬರೋದುಂಟು. ಸೊ ನಾನು ಎಲ್ಲದ ಭಾಗ ತಿಕ್ಕುವೆ. ಸೊ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆದಿಪ್ಪುಂಡು. So take care, bye bye, see good night.